welcome back to a new vlog. So now by the mami la code so no blog kuda malpada avonji so ಒಂದು blog ನ ಅಂಕಲ ಒಂಜಿ videos ಪಾಡು ಯಾಪಂಡ ಊರು ನಮ್ಮ ನಾದ ಪುರ ಕೌಜಿಗ ಮತ್ ಮಾಲ್ತಾ ಪಾಡು ಯಾಪಂಡ ಪೂಲ ಪ್ರಾಪರ್ ವಿಡಿಯೋ ಇಜ್ಜಿ ఒక ಫ್ರೀ ಆ ರೆಗ್ಯುಲರ್ ಟೈಮ್ ಇತ್ತು ಎಲ್ಲ ಫ್ರೀ ತಾಯಿಗ ಹಾ ಸೊ ಒಂದೆಟ್ ಲಾಂಚಿನ ಅಂಕೆಲ ಒಂಜಿ ಓಲ್ಡ್ ವಿಡಿಯೋಸ್ ಪೂರ ಒಂದೆಟ್ ಕ್ಲಿಪ್ ಆ್ಯಡ್ ಮಾಡ್ತಾ ತು ಒಂದು ಬರ್ಕ ಸೊ ಮೊಗಲ ದಾದ ಗೊಬ್ಬರ ರೆಡಿ ಅವನುಂಡು. So Dodda is there, Chikka is there, and Tabura is there, and Akka is there, and Papa full busy later, and Mami and Shedu later. Bakka sikka. Biryani on me. Biryani to Giras ka babu. Oh my God, Giras ka baba. So Gira is on. Guys, busy cooking it. Master chef. చెప్పు ಬರಂದು చెప్పు ಆರ ಉಡುಪಿದಾರ ಬಿಸತಿ ಉಂಟು ಕ್ಲೀನ್ ಮಾಡ್ಪೆ ಇಲ್ಲಿ ಕ್ಲೀನ್ ಮಾಡ್ಪೆ ಪೆತ್ತ ಊರಂದಿ ಒಂದೊಂಜಿ ಅಂಕಲ್ ಲೇಸಿ ಒಂಜಿ ಇಲ್ಲ ಡಿಪ್ಪುಂಡು ಗೆತಾವ ಪೆತ್ತ ಒಂದೊಂಜೆ ಒಂದು ಬಕ್ಕೊಂಜಿ ಹಣ್ಣು ದೊಡ್ಡ ಲಕ್ಕಿಯರ್ ಪೆತ್ತಗೆ ಪೆತ್ತ ಪಂಡದಾದ ಹಾಂ ಸರ್ ಸೊ ಗಂಟೆ 10 ಗಂಟೆ ಐತಿಯಾ 2 o'clock ಆತಂಡು. పెట్లాడే మళ్తుంది పూ పాడుందులే పూది వందులేరు. సో నమ బైద మొరణి కోడ బైద మామిళ్ళకు డాడీ ఇస్ దేర్, మమ్మీ ఇస్ హియర్, మామీ ఇస్ దేర్, ఓ మై గాడ్ Tabura is here, Chikka is there. ದೊಡ್ಡ ತಗೊಂಡಿದ್ದೆ. What they are doing? ಇಪ್ಪಡು ಬಿಡ್ಲಿ ಅಣ್ಣ. Oh my god, and a battery low. Bakasika guys. Fish fry. Balipochi mare anulle ಮಾತಾಡಲಿ ಆಯ್ ಮಕ್ಕಳು ಸೆಕೆಂಡ್ ಕೊಡು ವಾ ಟೇಮಲ್ ಒಂದು ಬಫೆಲೋ ಡಾಂಕಿ ಒಂದು ಫಿಶ್ ಉಂದಿತ್ತಲ್ಲ ಇದು ಟೈಗರ್ ಸಾರಿ ಲಯನ್ ಒಂದದೇ ಒಂದು ಜಪಾನ್ದವೇ ಒಂದು ತೆಂಗ್ ಗೊತ್ತಜ್ಜಿ ಒಂದು ಫ್ರಿಜ್ಜಿಗೆ 10 ವರ್ಷ ಗ್ಯಾರಂಟಿ ಬೋಡೆಗೆ ಒಂದಲೇ ಎತ್ತಲೇ
ಡಿಯರ್ ಆಲ್ ಡಿಯರ್ ಕರೆಕ್ಟ್ ಕರಡಿನ ಪುಣಿ ಕರಡಿಗೆ ಬಾಳೆ ಗೊಂತಿನ ಆತಲ್ಲ ವಾಟ್ಸಪ್ ಚೂರು ಎಲ್ಲಿ ಚೂರು ಏನು ಮಾಡಿದ್ರಾ ಪತ್ತಲ್ಲ ಅಂತೀನಿ ದೂರ ಬರ್ತದೆ ಎಲ್ಲ ಬೈದಿ ಅವೇ ನೆನಪಾರ್ತಿದ್ಯಾ ಅಲ್ಲ ಇನ್ನ ಬರ್ತನಲ್ಲ ವಾವ್ ಬ್ಯೂಟಿ ಐ ಆಮ್ ರೆಡಿ ಇನ್ ಹಿಯರ್ ಸೈಡ್ ನೆನಪಿಪ್ಪಾಡು ಬದಿತೆ ಅಂತ ಅಂದ ಏನು ಒಳಗೆ ದೂರ ಕಾಪೆರಿ ಡಬಲ್ ಡಕ್ಕರ್ ಅದು ಕಚಂಬರ ಅಲ್ಪ ಮಿತ್ತುಂಡು ಅಮ್ಮ ದೊಡ್ಡ ಗೊಂಜಿ ಪ್ಲೇಟ್ ಕಂತು ಕೊರ್ಲೆ ಅವಲೆ ಕರ್ಲೆ ವನಸ್ ಮಾಗ್ಜಾರ ಮಾಲ್ತಾರ ಅಂಜಲ್ ಕೊಡ್ದಪ್ಪ ಮೇ ಒಂದು ಕೊಡಂಜಿ ಬಂದಿನ ಸ್ವೀಟ್ ಇಜ್ಜಿನ ಕೊರ್ಲೆ ಚಿಕ್ಕ ಸ್ವೀಟ್ ಕೊರ್ಲೆ ತುಂಬಿ ಸ್ಕೆಚ್ ಮಾಡಿದೆ ಪೈ ಗುಲ್ಲಿ ಗಾಡಿ ಎಂಜಿನ್ ವಿರವಾಡು ಯಾವ ಏನಿಂಗ ನಮ್ಮ ತುಚ್ಚು ಮಹಾರಾಜ್ ಬೈದಿರು ಅಂಚನೆ ಮಾಮಿ ಪಿದೆ these are the updates so next year upload करते जब आएगा अरे मुझे आइसक्रीम देने थे